ಹಿರಿಯ ಯಕ್ಷಗಾನ ಕಲಾವಿದರಾಯಿನ ಕೆಪ್ಪೆಕೆರೆ ಸುಬ್ರಾಯ ಭಾಗವತ, ಯಕ್ಷಗಾನ ಗುರು ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ ಅಂಚನೆ ಅರ್ಥಧಾರಿ ಜಬ್ಬಾರ್ ಸಾಮೋ ಮುಕುಲು 2025-26 ಯಕ್ಷಗಾನ ಮಂಗಳ ಪುರಸ್ಕಾರಗೆ ಅರ್ಹರಾತೇರಿ. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಡಾಕ್ಟರ್ ಪಿ ದಯಾನಂದ್ ಪೈ ಬೊಕ ಪಿ ಸತೀಶ್ ಪೈ ಯಕ್ಷಗಾನ ಅಧ್ಯಯನ ಕೇಂದ್ರ ವತಿರ್ದು ಈ ಪ್ರಶಸ್ತಿನ ಉಂಡು ಮಲ್ತಿನಕಲು. ಬಲಿಪ ಮಾರ್ಗ ಹಾಗೂ ಅಗರಿ ಮಾರ್ಗ ಪಂಪಿನ ಪುಸ್ತಕನ ಬರೆತಿನ ಕೃಷ್ಣ ಪ್ರಕಾಶ್ ಉಳಿತಾಯ ಯಕ್ಷಮಂಗಳ ಕೃತಿ ಪ್ರಶಸ್ತಿಗೆ ಭಾಜನರಾತೇರಿ. ಈ ರಡ್ಡೆಟ್ ಯಕ್ಷಮಂಗಳ ಪ್ರಶಸ್ತಿದೊಟ್ಟಿಗೂ ನಗದು ಬಹುಮಾನ 25,000 ರೂಪಾಯಿ ತಿಕ್ಕೊಂಡು. ಅಂಚನೆ ಯಕ್ಷಮಂಗಳ ಕೃತಿ ಪ್ರಶಸ್ತಿದೊಟ್ಟಿಗೂ ನಗದು ಬಹುಮಾನ 10,000 ತಿಕ್ಕೊಂಡು. ಪ್ರಸಿದ್ಧ ಜಾನಪದ ತಜ್ಞೆ ಡಾಕ್ಟರ್ ಕೆ ಚಿನ್ನಪ್ಪಗೌಡ ಅಧ್ಯಕ್ಷತೆಡೆ ಬೊಕ ಪ್ರೊಫೆಸರ್ ಪಡೆಕಲು ವಿಷ್ಣು ಭಟ್, ಯಕ್ಷಗಾನ ಸಂಘಟಕೆ ಮುರಳಿ ಕಡೆಕಾರ್ ಬೊಕ ಕೇಂದ್ರ ನಿರ್ದೇಶಕ ಡಾಕ್ಟರ್ ಧನಂಜಯ್ ಕುಂಬ್ಳೆ ಸೇರ್ದು ಆಯ್ಕೆ ಸಮಿತಿ ಸರ್ವಾನುಮತಡು ಪ್ರಶಸ್ತಿ ಪುರಸ್ಕೃತರೇನು ಅಂತಿಮ ಮಲ್ತೇರು. ಪ್ರಶಸ್ತಿಲೇನು ಮಾರ್ಚ್ಡ್ ಹಸ್ತಾಂತರ ಮಲ್ಪಿರು ಪಂದು ಪ್ರೊಫೆಸರ್ ಗಣೇಶ್ ಸಂಜೀವ್ ಬೊಕ ಯಕ್ಷಗಾನ ಕೇಂದ್ರದ ಅಧ್ಯಕ್ಷರು ಡಾಕ್ಟರ್ ಧನಂಜಯ್ ಕುಂಬ್ಳೆ ಪಂಡೇರು. ಅಂಚನೆ ಬೆಂಗಳೂರದ ದಯಾನಂದ ಪೈ, ಮಂಗಳೂರು ವಿಶ್ವವಿದ್ಯಾಲಯದ ಡಾಕ್ಟರ್ ದಯಾನಂದ ಪೈ ಸತೀಶ್ ಪೈ ಯಕ್ಷಗಾನ ಕೇಂದ್ರಡು ಯಕ್ಷಗಾನ ಅಧ್ಯಯನ ಬೊಕ ಸಂಶೋಧನೆಯನ್ನು ವಿಸ್ತರಿಸರೆ 1 ಕೋಟಿ ರೂಪಾಯಿದ ವಿಶೇಷ ಅನುದಾನನು ಘೋಷಣೆ ಮಲ್ತಿರ ಪಂದು ಉಪಕುಲಪತಿ ಪ್ರೊಫೆಸರ್ PL ಧರ್ಮ ಪನ್ಪಿರಿ. ಪೈ ಮಾರ್ಚಡ್ ನಡಪುನ ಯಕ್ಷಮಂಗಳ ಪ್ರಶಸ್ತಿ ಸಮಾರಂಭಗೂ ಹಾಜರಾದ ಈ ಸಂದರ್ಭಡು ಔಪಚಾರಿಕವಾದ ಈ ಅನುದಾನನು ಕೊರ್ಪಿರಿ.